నీకు ఛాలెంజ్ ఏత్ పుషప్ మల్పొಂದು ಇನ್ನಿ ಎಂಕಲ್ ಡಿಸೈಡ್ ಮಲ್ದ ಕಾಂಡ 6 ಗಂಟೆ ಲಕ್ಕದ ರನ್ನಿಂಗ್ ಪೋಡು ರನ್ನಿಂಗ್ ಪೋರದು ಒಂಜಿ ಪಾಕಿಸ್ತಾನದ ವಾರ್ಮ್ ಅಪ್ ಮಂತ ಎಂಕಲ್ 3 ಜನ ಅತ್ತಂದ ಎಂಕಲ್ನದ ನಾಯಿಲ ಎಂಕಲೊಟ್ಟು ಬಲ್ತ ಬರಂತುನು ಒಂತೆ ಎದುರುಪೋಣ ಎಂಕಲೊಟ್ಟಿತ್ತು ನಾಯಿಗೆ ಕುಡಂಜಿ ನಾಯಿ ಅಟ್ಯಾಕ್ ಮಲ್ಪರ ಬತ್ತನು ಅವತ್ತಂದ ಕುಡ ಮೂಜಿ ನಾಯಿಲೆಲ್ಲ ತೊಂಬತ್ತನು ಎಂಕಲ ನಾಯಿ ಪಡಕೆ ಮೈತದ್ದು 4 ನಾಯಿದ ಎದುರು ಡೇರಿಂಗ್ ದೋಜಪ್ಪ ಉಂಟು ಅಂಚನೆ ಎದುರುಪೋಣ ಒಂಜಿ ಗುಡ್ಡೆ ಎತ್ತನು ಗುಡ್ಡೆಗೆ ರನ್ನಿಂಗ್ ಮಂತದ ಮಿತ್ತು ಪೋಯಿಂದು ಪಂಡದು ಪ್ಲಾನ್ ಮಲ್ತದ ಸೀದ ಬಲ್ತೊಂದು ಪೋಯ ಮಿತ್ತು ಪೋನ ಎಂಕಲ ನಾಯಿಗಳ ಸಾಕಾದಿತ್ತು ಒಕ್ಕಲ್ ಮೇಲಾನೆ ಕಷ್ಟ ಸುಖ ಪತ್ತೆರು ನಡ್ತೊಂಬತ್ತೆ ಆಯ್ತಕ್ಕಂತ ರೆಸ್ಟ್ ಮಲ್ತಾ ಮಿತ್ ಬತ್ತಿ ಕೂಡ್ಲೆ ಎಂಕಲ್ ಮೊಬೈಲ್ ದೆದ್ದು ತೂನಾಗ 200 ಸಬ್ಸ್ಕ್ರೈಬರ್ ಆಗಿತ್ತು ಯೂಟ್ಯೂಬ್ ಫಸ್ಟ್ ಗೆ ಅದು ಸೂರ್ಯ ನಮಸ್ಕಾರ ಮನ್ಪಗನ್ನು ಬಂದು ಸೂರ್ಯನಂಚಿ ಮೋನೆ ಪಡೆದು ಸೂರ್ಯ ನಮಸ್ಕಾರ ಅಂತ ಎಂಕಲ್ ಎಕ್ಸರ್ಸೈಸ್ ದಾಯಿ ಮಲ್ತೊಂದುಲ್ಲ ಪಂಡ ಎಂಕಲ್ ಒಂಜಿ 30 days ದ ಫಿಟ್ನೆಸ್ ಚಾಲೆಂಜ್ ಕಂಪ್ಲೀಟ್ ಮಲ್ಪೊಡುಂದುಲ್ಲ ಅಂಚದ್ ಪ್ಲಾನ್ ಪಡೆದಿನ 4 ಜನ ಬತ್ತದಿನ 3 ಜನ ಫಸ್ಟ್ ಡೇ ಎಂಕಲಂತೆ ಪುಷ್ ಅಪ್ ಮಲ್ತಾ ಇನಿ ಫಸ್ಟ್ ಡೇ ಐನ ಹಿಡ್ದ ಹತ್ರ ದಾದಮತ ಎಕ್ಸರ್ಸೈಸ್ ಮಲ್ಪೊಡುಂದು ಐಡಿ ಎತ್ತಿಜಿ ವಿದೌಟ್ ಇಕ್ವಿಪ್ಮೆಂಟ್ ದಾದಮತ ಎಕ್ಸರ್ಸೈಸ್ ಮನ್ಪೊಳಿಂದು ಕಮೆಂಟ್ ಮಲ್ತ ಬನ್ಲೆ ಐಡಿದೊಕ್ಕ ವರ್ಲ್ಡ್ ಫೇಮಸ್ ಆಯ್ನಂಜಿನ ಪಾಕಿಸ್ತಾನದ ವಾರ್ಮ್ ಅಪ್ ಅಂತೆಂಬೆ ಕಲ್ಪಾಯ ವಾರ್ಮ್ ಅಪ್ ಆಗಿ ಕೂಡ್ಲೆ ಇಮ್ಮೆ ಒಂಜಿ ಚಾಲೆಂಜ್ ಪಡಿ ಪುಷ್ ಅಪ್ ಚಾಲೆಂಜ್ ಏರ್ ಜಾಸ್ತಿ ಪುಷ್ ಅಪ್ ಮಲ್ಪೇರಂದು ಅಣ್ಣ ಮೇ ಒಂತೆ ಪುಷ್ ಅಪ್ ಮಲ್ತ್ರಿ ಗಿವ್ ಅಪ್ ಮಲ್ತಿ ಅಂತುಲೆ ಕರೆಕ್ಟ್ ತುಲೆ ಇಮ್ಮೆ ಅವು ವಿಡಿಯೋದಲ್ಲ ಕೆಜ್ಜನೆ ವೆಲ್ಕಮ್ ವೆಲ್ಕಮ್ ಉಂಟು ಕರೆಕ್ಟ್ ಉಂಟು ಸೇಮ್ ವೆಲ್ಕಮ್ ವಿಡಿಯೋದಲ್ಲ ಕೊನೊಲ್ಲಿ ಐದಕ್ಕೊಂತೆ ಲಾಗಿಯ ದಾಯಿ ಲಾಗಿ ಎಂದು ಗೊತ್ತುಜಿ ಯಾರ ಮಹಾನುಭಾವಿ ಬಂದಿತ್ತೀರಿ ಲಾಗಿ ಇನ್ನೊಂಚೂರು ಉದ್ದಾಪ ನಂಚೂರು ಉದ್ದ ಹಾಕಂದು ಲಾಗಿನಿ ಈತ ಮತ್ತ ಮಂತ್ ಡೇ 1 ದ ಎಕ್ಸರ್ಸೈಸ್ ಮುಗಿತ್ತ ಅಂಡ್ ಎಂಗ್ಲೋಟು ಬತ್ತಿತ್ತು ನಾಯಿಗೆ ಬಾರಿ ಶೇಕೆ ಅದು ಕೆಸರಡ್ ಕುಲು ಅಂತೆ ಹೆಕ್ ಕೆಸರಡ್ ಜೊತೆ ಎಂಗ್ಲೊಟ್ಟು ರನ್ನಿಂಗ್ ಮತ್ತದು ಜೋರ್ ಬಾಜಿಲಾತಿನ ಈಗ ಬತ್ತದ ನೀರೇ ಬರುವಂತೆ ನೀರು ಬರೋದಿಲ್ಲ ಒಂದೆಂಗಲ ಡೇ 1 30 days ಮುಟ್ಟ ಒಂದೇ ಚಾಲೆಂಜ್ ಕಂಟಿನ್ಯೂ ಮಲ್ತಂದುಲ್ಲ ನಿಕಲ್ ಫಾಲೋ ಮಾಡ್ತಿಲ್ಲ ಬೈ ಬೈ.